ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ಬ್ಲಾಗ್. ಎಂಕ್ಲೆ ಇತ್ತೆ ಒಂಜಿ ಶಾಪಿಂಗ್ ಇತ್ತು ನಂಚ ಪೋಂದುಲ್ಲ. ಫಸ್ಟ್ ಬಸ್ಸಟ್ಟು ಪೋದು ಎಂಕ್ಲೆ ಫಸ್ಟ್ ಅರೆಗ್ ನೀಕ್ಷಾಗ ಬಡ ಒಂದಿತ್ತು ನಿಗೆ ಬೊಲ್ಪ ದಾಲ ತಿಂದು ದಿಜ್ಜಂಡು ನಮ್ಮ ಎಂಕ್ಲೆ ಹೋಟೆಲ್ ಪೋದು ಪಲಾವ್ ತಿಂದ. ನೆಕ್ಸ್ಟ್ ಎಂಕ್ಲೆ ಪಾರ್ಲರ್ದ ಅಂತೆ ಐಟಮ್ಸ್ ಶಾಪಿಂಗ್ ಮಲ್ಪಡುತ್ತನೆ ಅಂಚ ಕುಡ್ಲಾಗ ಬತ್ತದಿತ್ತ ಅಂತೆ ಶಾಪಿಂಗ್ ತುಲೆ ಈತ್ ಶಾಪಿಂಗ್ ಆಂಡ್ ಗೈಸ್ ಈತ್ ಶಾಪಿಂಗ್ ಅದು ಬೊಕೊಂಜಿ ಮಿಷಿನ್ ದೆ ತೊಂಡ ಹೆಡ್ ಸ್ಟೀಮರ್ಲ ಬೊಕ ಫೇಸ್ ಸ್ಟೀಮರ್ಲ ಒಟ್ಟಿಗೆ ಇಪ್ಪುನವು ಟೋಟಲ್ ಅತ್ತುಲೆ ಅವು ಫಿಟ್ ಮನ್ಪುನ ಎಂಚ ಅನ್ಪಂದ ಎಂಕ್ಲೆಗ್ ಪಂಡದ ಕೊರೊಂದು ಇತ್ತೀರು ಇಂದು ಐತ ಬಿಲ್. ಬೊಕ್ಕ ಎಂಕ್ಲೆ ರಿಕ್ಷಾ ಹಿಡ್ಕೊಳ್ಳೋದು ಮಧ್ಯಾಹ್ನ ವನಸ್ಗೆ ಪೋಯ ಹೋಟೆಲ್ಗೆ. ಈ ಹೋಟೆಲ್ಗೆ ತುಲೆ ವೆಜ್ ವನಸ್ ಪೀರ ಎಂಕ್ಲೆ ರಿಕ್ಷಾಡ್ ಸಿ ಮಾಲ್ಗೆ ಪೋಯ ಕುಡ್ಲಾಡು ಸಿಟಿ ಸೆಂಟರ್ ಮಾಲ್ ಉಂಡು ತಡೆಗ್. ಯಾನ್ ಫಸ್ಟ್ ಟೈಮ್ ಈ ಮಾಲ್ಗೆ ಬತ್ತಿದ್ದೇನೆ ಕುಡ್ಲಾಡು. ಫೋಟೋಗ್ರಾಫಿ ಅವನುಂಡು ಗೈಸ್, ನೋಡಿ ಫೋಟೋಗ್ರಾಫರ್ ಫೋಟೋಸ್ ದೆತ್ತೊಂದಿತ್ತೀರು ಅಂಚೆ ಯಾನ್ ಪೊಕ್ಕಡೆ ತಮಾಷೆ ಮಂತೊಂದಿತ್ತೆ ಫೋಟೋಗ್ರಾಫರ್ ಪಂದ್ ಶಾಪಿಂಗ್ ಮಲ್ಪೆರೆ ಪಂದ್ ನಿತ್ತೊಲೆ ಪೋಯ ಅಲ್ಪ ದಾಲದ ತಂದು ಫುಲ್ ಕಾಸ್ಟ್ಲಿ ಐತೆ. ಅದಕ್ಕೆ ತಿರ್ತ ಬತ್ತದ ಮಾಲ್ ತಿರ್ತ ಬತ್ತದ KFC ತಿಂದದ. ನೆಕ್ಸ್ಟ್ ಝೂಡಿಯೋಗೆ ಬತ್ತ ಮೂಲ್ ನೈಲ್ ಪಾಲಿಶ್ ಪ್ಯಾಚ್ ಟೆಸ್ಟ್ ಮಂತೊಂದಿಲ್ಲೆರು. ಬೊಕ್ಕ ಎಂಕ್ಲ ನೈಲ್ ಪಾಲಿಶ್ ಬೊಕ್ಕ ಲಿಪ್ಸ್ಟಿಕ್ ದತ್ತೊಂದು ರಿಟರ್ನ್ ಬೆದ್ರಾಗ ಬತ್ತ ಗೈಸ್. ಇತ್ತೆ ಎಕಡೆ ಬತ್ತ ಇತ್ತೆ ವಿಡಿಯೋ ಬರ್ತದಲ್ಲ ಒತ್ತು ಬಾಲು ಎಡಿಟಿಂಗ್ ಫೋಟೋಸ್ ಕೂಡ ಜೊತೆಗೆ. ಓಕೆ ಗೈಸ್, ಬಾಯ್. ಯಾನು ಬ್ಲಾಗ್ ಎಂಡಿಂಗ್ ಮಿನಿ ಬ್ಲಾಗ್ ಫೈನಲ್ ಟಚ್ ಇದ್ರೆ ಬತ್ತಿತ್ತು ಕಂಡಕ್ಟರ್ನ ವಿಸಿಲ್ಡ್ ಅವಳ ಬತ್ತಿತ್ತು ಸರ್. ಓಕೆ ಗೈಸ್, ಬಾಯ್. ಎನ್ನ ಬ್ಲಾಗ್ ಇಷ್ಟ ಅಂದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲಿ ಎಂಡ್ ಮಂತ್ ಒಂದು ಬೈ ಸ್ವೀಟ್ ತಿನ್